ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್ ಗೈಸ್. ನಮ್ಮ ಒಂಜಿ ವ್ಲಾಗ್ ಮನ್ಪೊಡು ಬಂದು ಒಂಜಿ ಮಂತಿ ಬರ್ತಾ ಮನ್ಪೊಡು ಆಪುಡು ಅಂಚಾದ್ರೆ ಇಂಕೊಂಜಿ ಎಲ್ಲಿ ಮಟ್ಟದ ವ್ಲಾಗ್ ಮಂದ್ಮೇಲೆ ನಮ್ಮ ಕೈಟುಂಡು ಹೊಸ ಅಸ್ತ್ರ ಎಲ್ಲಿ ಜಪ್ಪು ಉಪ್ಪುನ ಇಂಚಿನ ಮಾತ ಅವಕಾಶ ತಿಕ್ಕದಿಜ್ಜಾಡ ಇಂಚ ರಿಮೋಟ್ ಕಂಡ್ರೆ ಗಾಡಿ ಬಿಡ್ಪುನ ಕಾಲು ಇಂಚ ಒಪ್ಪಿದ ಹೋಯ್ತು ಎದುರು ಬಿಡ್ಪುನ ಗಾಡಿ ಇತ್ತು ಅಡ್ವಾನ್ಸ್ ಅದು ಒಂದು ರಿಮೋಟ್ ಕಂಟಕ್ಕೆ ಅದು ಸಂದೇನ ಮುಪ್ಪದೊಂದಿನಕ್ಕೆ 2,000 ರೂಪಾಯಿದಂದು ಐಟಮು ಐಕೆ ನಮ್ಮ ಇನ್ಸ್ಟಾ 360 ದಿಕ್ಕಾದ ತೂಕನೆ 10 ವಿಡಿಯೋ ಬರ್ಕೊಂಡು ಬಂದ ಇಂಕಿತ್ತೆ ಪೋಡಿಗೆ ಪುರಿ ಮಂಡ ಇದೊಂಬುಡು ಗಾಡಿ ಬಿಟ್ರೆ ಇಂಕ್ ಮಸ್ತ್ ಪೋಡಿಗೆ ಒಂದು ಭಾರಿ ಬೆಚ್ಚದ 40 ಡಿಗ್ರಿ ಮುಟ್ಟ ಬರೋದೊಂದು ಟೆಂಪರೇಚರ್. ಸೊ ಲೆಟ್ಸ್ ಗೋ ಇದನ್ನು ಟ್ರೈ ಮಾಡ್ಬೋಗ ಇಂಚ ಬರ್ಕೊಂಡು ವ್ಯೂ ನಿಕ್ಲಿಗೆ ವೀಡಿಯೋ ಬರ್ಕೊಂಡು ಹೋಗಿತ್ತು ನನಗೆ ಲೈಕ್ ಮಾಡಿ. ಬಂದು ಇಂಕೊಂಚೂರು ಬಂದ ಒಂದು ಈ ರಿಮೋಟ್ ಡಿಫ್ರೆಂಟ್ ಟೈಪ್ ರಿಮೋಟ್ ಗಾಡಿ ಕ್ವಾಲಿಟಿ ಹಾಕೋದು. ಲೆಟ್ಸ್ ಗೋ ವಿಲ್ ಟ್ರೈ ಒನ್ ಮೋರ್ ಟೈಮ್. ಬೋಡಿಗೆ अपनी 364 ಪೆಟ್ಟ आपण ಒಗದಾಲಜ್ಜಿ ತಗದು ನಿತ್ಯ ಡ್ರಿಫ್ಟ್ ಮಂದ ತೆಗೆದ ನಿಕ್ಲಿಂತ ಬೈದೇನಂದ್ರೆ. ಓಕೆ ಒನ್ ಮೋರ್ ರೌಂಡ್ ಕಮ್ ಆನ್. ತೊಯ್ದಂದು ಎಲ್ಲೇ ಮಟ್ಟದಂದು ವ್ಲಾಗ್ ಮಾಡ್ತೀನಿ. ನಿಮಗೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಕೊಚ್ಚಿ, ಶೇರ್ ಮಾಡ್ಕೊಚ್ಚಿ, ಕಮೆಂಟ್ ಮಾಡ್ಕೊಚ್ಚಿ. ಗೊತ್ತು ಬಂದಿದ್ದು. ಸಿ ಯು, ಬಾಯ್ ಬಾಯ್.